ಹಲೋ ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗೆ ಸ್ವಾಗತ ಅಂಚನೆ ಪಳ ಕುಷ್ಟುಪ್ಳ ಪಳ ತಿಳಿದುಪ್ಳ ಗೈಸ್ ಅಂಚನೆ ನೊಟ್ಟಿಗೆ ಮೆಗ್ಗಿಲ್ಲ ಇತ್ತು ಓಲುಲ್ಲ ಪಂಡ ಎಂಕ್ಲಿನ ಚೂ ದುಂಬತ್ತು ಮಲ್ಲ ಗುಡ್ಡೆ ಉಂಟು ಆ ಗುಡ್ಡೆ ದಾಯಿ ಬತ್ತಿನ ನಮ್ಮ ಗುಡ್ಡೆ ಕುಳಿದು ಕುಕ್ಕಿಂಗ್ ಮನ್ಪಿರೋಪಣೆ ಅಡಿಗೆ ಮನ್ಪಿರೋಪಣೆ ದಾಯ್ತು ಮನ್ಪಿರೋಪಣೆ ಪಂಡ ಆಮ್ಲೆಟ್ ಮನ್ಪಿರೋಪಣೆ ಬಲೆ ಅವೇ ಮನ್ಪಿರ ತೆರಿಪುಣೆ ಬಲೆ ಪೋಯಿ ನಮ್ಮ ಕುಕ್ಕಿಂಗ್ ಮನ್ಪುಗ ಎಡ್ಡೆ ಗಾಳಿ ಬತ್ತದುಂಡು ಇತ್ತ ಎಡ್ಡೆ ಬರ್ಸ ಉಂತುದು ಕ್ಲಿಯರ್ ಆತುಂಡು ಬರ್ಸರ್ಪನ ಚಾನ್ಸ್ ಉಂಟು ದಾನ ಭಯಂಕರದ ಮುಗಲ್ಲುಂಡು ನಮ್ಮ ಬರ್ಸವಾರ್ಪನ ದುಂಬು ಕುಕ್ಕಿಂಗ್ ಮಂತದು ತಿಂದು ಆ ರೀತಿ ಫೀಲ್ ಆಪನು ಗುಡ್ಡೆ ಗುಳ್ಳುದು ಅನ್ಬೋದ ಈ ಮನ್ಬೋದ ಆದ್ರೆ ಗುಡ್ಡೆ ಬತ್ತು ಕುಕ್ಕಿಂಗ್ ಮಾಡ್ಬೇಕ ಕುಕ್ಕಿಂಗ್ ಮಾಡ್ತೀರ ಫಸ್ಟ್ ದಿಕ್ಕಲ್ಲಿ ಬರೋಡ್ತೆ ದಿಕ್ಕಲ್ಲಿ ಬಾಡ್ಕ ಅದೇ ಮೆಗ್ಗೆ ಕಲ್ಲು ಕೊಂಡ್ರೆ ಜಾಗ್ರತೆ ಕೊಂಡ ನೀರುಳ್ಳಿ ಮೂರುಂಡಿಯ ಮೂರು ಬಣ ಎಣ್ಣೆ ಬಂತು ಉಂಟು ಭಯಂಕರ ಉಮ್ಮಿಲುಂಡು ಮಾರೆ ಆಮೇಲೆ ಗುಡ್ಡೆ ಬತ್ತು ದಾಯ್ತು ಮಾಡ್ಬಿರೋಪಣೆ ಮಂಡ ಕೆತ್ತಿ ಬುರ್ಜಿ ಮಾಡ್ಬಿರೋಪಣೆ ನಮ್ಮ ಕೆತ್ತಿ ಪಡಪ್ಪಗ ಬರ್ಸೋಡು ನೋಡ ಅಂಚನೆ ಗುಡ್ಡೆ ಬತ್ತು ಕುಕ್ಕಿಂಗ್ ಮಂತಾಂಡು ಆ ರೀತಿ ಟೇಸ್ಟ್ ಉಂಟು ತೂಕ ನಮ್ಮ ಕೆತ್ತಿ ಬುರ್ಜಿ ಓ ದೊಡ್ಡಂಡಿ ಅಂಚನೆ ಬತ್ತನೆ ಗುಡ್ಡೆ ಅಪ್ಪ ಕುಕ್ಕಿಂಗ್ ಮಂತ್ ತೂಕ ಅಂತಾಂಡು ಅಂಚನೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡ ಶೇರ್ ಮಾಡ್ಬಿಡ ಕಮೆಂಟ್ ಮಾಡ್ಬಿಡ ಸಬ್ಸ್ಕ್ರೈಬ್ ಮಾಡ್ಬಿಡ ನಮ್ಮ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡ ಅಂಚನೆ ಈ ರೀತಿದ ಟ್ರಾವೆಲ್ ಮಂತ್ ಗುಡ್ಡೆ ಅಂತ ಕುಕ್ಕಿಂಗ್ ಮಾಡ್ಬಿಡ ವಿಡಿಯೋ ಬೋರ್ಡ್ ಕಮೆಂಟ್ ಮಾಡ್ಬಿಡ ಅಡ್ಡ ಪೂರೆಗಳ ಬಾಯ್ ಬಾಯ್ ಅನ್ನೊಂದು ಎಲ್ಲ ತೂಕ ಗಾಯ್ಸ್ ಬಾಯ್ ಬಾಯ್.